ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತೆಲ್ಲ ಯಾನು ಹುಷಾರಿಲ್ಲ ದಾಯ್ತ ಗೊತ್ತನೆ ಕೋಡೆದ ಜಾಬ್ದ ಯಾನು ಇಂಟರ್ವ್ಯೂದಲ್ಲ ಹೋಪ್ಸಿದ್ದು ಇದ್ದಿದ್ದಾನೆ ಅಂಚೆ ಜೆತ್ತಿತ್ತೈತೆ ಈವ್ನಿಂಗ್ HR ನ ಕಾಲ್. ಕಂಗ್ರ್ಯಾಚುಲೇಷನ್ಸ್, ಯು ಗಾಟ್ ಸೆಲೆಕ್ಟೆಡ್ ಫಾರ್ ದ ಸೆಕೆಂಡ್ ರೌಂಡ್ ಅಂತ ಪಂಡಿದೆ ಅಂಚ. ಇನಿ ಪೋಡು ಇನಿ 10 ಗಂಟೆಗೆ ಸ್ಟಾರ್ಟ್ ಇಂಟರ್ವ್ಯೂ, ಇನಿ ರಿಟರ್ನ್ ಎಕ್ಸಾಮ್ ಉಂಡಿಗೆ. ಸೊ ಅಂಚೆ ಚೂರು ಎಕ್ಸೈಟೆಡ್ ಉಳ್ಳೆ. ಆ್ಯಂಡ್ ದಾಯ್ತ ಗೊತ್ತುಂಡೆ 8 ಗಂಟೆಗೆ ಮುಲ್ತಿರೋದು ಬಸ್ ಎಲ್ಲಿ ಮುಕ್ಕಾಲ ಅಂಡಿತ್ತೆ ಮಹೇಶ್ ಬಸ್ 9:45 ಕುಡ್ಲಾಗ ಎತ್ತುಂಡು ಆಲ್ಮೋಸ್ಟ್. ಸೊ ಅಂಚ ಪಿದಾಡ್ನೆ ಪೊರ್ತಾಂಡು ಸಿ ಯು ಲೇಟರ್ ಬಲೆ ಗೈಸ್. ಎಂಕಲ್ನ ಇಲ್ಲಿ 10 ಗಂಟೆಗೆ ಗುಡ್ಲಾಗ ಎತ್ತೋಡು ನಂಡ 8 ಗಂಟೆಗೆ ಮುಲ್ತು ಪಿದಾರ್ಡ್ ಹಾಪುಂಡು ಅಡೆ ಎತ್ತನಕ ನೀ ಸಾಕಾದು ಬೋಪುಂಡು ಗೈಸ್. ತಕ ಬಸ್ ವೆಯ್ಟ್ ಮಂತ ಒಂದುಲ್ಲೆ ತೂಕ ಬರುತ್ತೆ ಬಸ್. ಗೈಸ್ ಐತೆ ಹಾಂ ಸೈಜ್ ತುಲಗ ಏನು ಮಾಡ ಅಂದು ಲೇಸ್ ಅವ ಹಾಂ ಹೂ ಕಮ್ಮಿದ 800 1000 ಉಳ್ಳ ಇದ್ದ ಜೋಡ್ ತೆಪ್ಪೆಲ್ಲ ಬರ್ತದೆ ಗೊತ್ತಲ್ಲ. ಕೊಡದ ಇಂಟರ್ವ್ಯೂ ನರ್ವಸ್ ಯಾರು ಒಂಜಿ ರೀಸನ್ ಒಂದುವೆ ಮಾತೆಲ್ಲ ಫಾರ್ಮಲ್ಲಿ ಜೋಡು ಪಾಡೋದು ಬರ್ತಿತ್ತೇನೆ. ನಾನು ಚೂರು ಕ್ಯಾಶುವಲ್ ಪಾಡ್ತಿದ್ದೆ ಇಲ್ಲಲ್ಲಿ ಪಾಡ್ನ ಜೋಡು ಅಂಚ ಹೊಸತ್ತು ಜೋಡು ತೆಪ್ಪುಗ ಅಂತ ಬತ್ತೆ ಟೈಮ್ ಇಜ್ಜಿ ರಪ್ಪ ರಪ್ಪ ತೆಪ್ಪೋಡು ಸೋಕೊಂಡ ಏತ ರೇಟ್ ನನಗೆ ನೋಡಾತು ಬಾಕ್ಸ್ ಪರತ್ತು ಜೋಡು ಬಾಕ್ಸ್ ಪಾಡಿಂತ ಪಾಡೊಂದು ಹೋಗು ನಾನು ಪಾಡೊಂದು ಹೋಗು ನನಗೆ ಸಾಕ್ಸ್ ಎಲ್ಲ ಕೊರಲ ಅವ ಆ್ಯಂಕಲ್ ಆ್ಯಂಡ್ ಸಾಕ್ಸ್ ಬ್ಲ್ಯಾಕ್ ಓಕೆ ಯಾನು ಪಿದಾಡ್ನೆ ಲೇಟ್ ಆಂಡು ಗೈಸ್ ಎಂಚುಂಡು ಗೈಸ್ ಶೂ ಒಂದು 50 ರೂಪಾಯಿದೆ ತೊಗೊಂಡಿರು. ನಾಟ್ ಬ್ಯಾಡ್. ಶೂಗಳ ಸಾಕ್ಸ್ಗಳ ಸೇರಿದು 950 rupees. ಗೈಸ್ ಇಂಟರ್ವ್ಯೂ ಮುಗಿಪನೆಕು ದುಂಬೆ ಯಾನು ಅರ್ಧಡಿ ಲಕ್ಕೊಂದು ಬತ್ತೆ ಯಾಂದ ಅರ್ಧಡಿ ಲಕ್ಕೊಂದು ಬತ್ತೆ ಮೋಣದ ಇಂಚ ಚಪ್ಪೆ ಉಂಡು ಯಾನು ಪನ್ಪೆನ್ನಿಕಲ್ದ ಫಸ್ಟ್ ಯಾನು ಇಲ್ಲಡೆ ಎತ್ತೋಣ ಗೈಸ್. ಗಂಟೆ ಏನ್ ಮಾಡಿ ಇತ್ತನೆ ಟೆಂಕ್ ವಿಡಿಯೋ ಮಾಡ್ತಾರೆ ಟೈಮ್ ಎತ್ತಿಕ್ಕದು ಜಿ ಯಾನು 3 ಗಂಟೆಗೆ ಇಲ್ಲಡೆ ಎತ್ತದೆ 3 ಗಂಟೆಗೆ ಎತ್ತದ ಸೀದಾ ಅಂಗಡಿಗೆ ಪೈ ಅಂಗಡಿ ವೆಜಿಟೇಬಲ್ ಪೂರ ಬತ್ತಿತ್ತು ನೈನ್ ಸೆಟ್ ಮಾಡ್ತದ ಇದೆಯಾ ಬುಕ್ಕ ಕಸ್ಟಮರ್ ಬರೋಂದೇ ಇತ್ತೀರು. ಸೊ ಇಂಕ ವಿಡಿಯೋ ಮಾಡ್ತಾರೆ ಟೈಮ್ ಎತ್ತಿಕ್ಕದು ಜಿ ಎನ್ನ ಅಂಗಡಿ ಓಪನ್ ಮಾಡ್ತದೆ ಡ್ರೆಸ್ದ ಅಂಗಡಿ ಅಂಡ್ ಐಕ ಬೋಣಿ ಆಯ್ತಿಜೀನಿ. ಇಟ್ಸ್ ಓಕೆ. ಸೊ ಇತ್ತ ಟೈಮ್ ತಿಕ್ಕಂಡು ಇತ್ತ ಯಾನು ವಿಡಿಯೋ ಮಾಡ್ತದಿಲ್ಲ. ಆಕ್ಚುಲಿ ದಾಯ್ತಾಡು ಗೊತ್ತಂಡೆ ಬೇಲೆದ ಯಾನು ಹೊಸತ್ತು ಶೂದೆ ತಂದು ಏನ ಪರಾಜೋಡುನು ಅವಳ ಅಂಗಡಿ ದೀದು ಯಾನ ಬಣ್ಣಗ ದೆತ್ತೋನ ಪಂಡೆ ದಯಪಂಡ ಏನ ಬ್ಯಾಗ್ ಅವ ಪತ್ತದಿಜಿ ಬಾಕ್ಸ್ ಜಿಂಜ ತನಕ ಮಲ್ಲಾಂಡ ಅಂಚ ಅವು ಬೊಡ್ಸಿ ಇಪ್ಪಡು ಬಣ್ಣಗ ದೆತ್ತೋನಲ್ಲಿ ಪಂಡೆ ಅಂಚ ಬಣ್ಣ ದೆತ್ತೋನಲ್ಲಿ ಪಂಡದು ಸೀದಾ ಪೋಯ ರೀಚ್ ಅಡೆ 10 ಗಂಟೆಗೆ ಬರ್ರೆ ಬಂದಿತ್ತೀರು. ಕರೆಕ್ಟ್ 10 ಗಂಟೆಗೆ ಎತ್ತದೆ ಅಡೆ ಯಾನು ಎತ್ತನಾಗ 3 ಜನ ಬತ್ತಿತ್ತೀರು ಸೆಲೆಕ್ಟ್ ಆಯ್ನ ಕ್ಯಾಂಡಿಡೇಟ್ಸ್ ಏನನ್ ಸೇದು 4 ಜನ. ಸೊ 4 ಜನ ಆಯತಿ 4 ಜನ ಒಂಜಿ ಫಾರ್ಮ್ ಕೊರಿಯರ್ ರೈಟ್ ಜಿಂಜ ಕ್ವಶನ್ಸ್ ಪೂರ ಎತ್ತಂಡು ಪೂರ ಕ್ವಶನ್ ಫಿಲ್ ಮಂತದ್ದು ಒಂಜಿ 15 ನಿಮಿಷದ ತೊಂಡೆ ಫಿಲ್ ಮಂತಾರೆ. ಫಿಲ್ ಮಂತದ್ದು ಮ್ಯಾಮ್ ಕೊರಿಯರ್ ಮ್ಯಾಮ್ ಕೊಡ್ತಾಯಕ ಒಂತೆ ಕೊಡ್ತಾಯಕ ಒಂಜಿ ಸರ್ ಬತ್ತೀರು. ಸರ್ ಬತ್ತದ ಒಂಜಿ ಕ್ಲಾಸ್ ದೆ ತೊಂಡಿರು ಪಂಡ ಒಂಜಿ ಲೆಕ್ಚರರ್ ಕೊರಿಯರ್ ಪ್ರೆಸೆಂಟೇಶನ್ ಟೈಪ್ ಒಂಜಿ 30 ನಿಮಿಷ ಪ್ರೆಸೆಂಟೇಶನ್ ಕೊರಿಯರ್. ಅವು ಡೈರೆಕ್ಟ್ ಮಾರ್ಕೆಟಿಂಗ್ ಇಂಡೈರೆಕ್ಟ್ ಮಾರ್ಕೆಟಿಂಗ್ ಬುಕ್ಕ ಸಪ್ಲೈ ಚೈನ್ ಮ್ಯಾನೇಜ್ಮೆಂಟ್ ಕಾಸ್ಟ್ ಪ್ರಾಫಿಟ್ ಐತ ಬಗ್ಗೆ ಟು ಬಿ ಹಾನೆಸ್ಟ್ ಅವು ಎಡ್ಡೆತ್ತಂದು ಪ್ರೆಸೆಂಟೇಶನ್ ಎಡ್ಡೆ ಖುಷಿ ಆಂಡಿಂಕ್. ಅಂಡ್ ಆತ್ನೆಟ ಮುಟ್ಟ ಆ ಪ್ರೆಸೆಂಟೇಶನ್ ಕೊರಿಯರತಿ ಆತ್ನೆಟ ಎನ್ನ ಕ್ಯೂರಿಯಾಸಿಟಿಯನ್ನ ಎಕ್ಸ್ಪೆಕ್ಟೇಷನ್ ಏತಿತ್ತನ ಪಂಡ ಪಂಡ ಜಾಬ್ಗು ಸೇರುಡು ತಿಕ್ಕುನು ಪಂಡ 100% ಇತ್ತಿನ ಆತ್ ಎನರ್ಜೆಟಿಕ್ ಆದಿತ್ತೇನೆ ಪ್ರೆಸೆಂಟೇಶನ್ ಕೊರ್ನಾಗ ಸರ್ ಕ್ವಶನ್ ಪೂರ ಕೇಳೊಂತಿರು ಪೂರೆಕ್ಲ ಆನ್ಸರ್ ಮಾಡ್ತಿದ್ದೆ. ಅಂಡ್ ಐ ವಾಸ್ ವೆರಿ ಕಾನ್ಫಿಡೆಂಟ್. ಅಂಡ್ ನೆಕ್ಸ್ಟ್ ಆ ಪ್ರೆಸೆಂಟೇಶನ್ ಆಯಕ ನೆಕ್ಸ್ಟ್ ದಾಯ್ತ ಅನ್ಪಂಡ 3 ಜನ ಲೆತ್ತಿರ ಅಕ್ಲ ಪುದರ್ ದೈತನ ಲೆತ್ತಿರು ಕ್ರೂ ಮೆಂಬರ್ ಸಮಥಿಂಗ್ ಪುದರ್ ಲೆತ್ತಿರ ಅಕ್ಲ 3 ಜನ ಬತ್ತಿರು ಲೀಡರ್ ನಕ್ಲು ಕ್ರೂ ಲೀಡರ್ಸ್ ಸಮಥಿಂಗ್ 3 ಜನ ಬತ್ತಿರು ಎಂಕಲ್ 4 ಜನ ಇತ್ತ ಲೀಡರ್ ನಕ್ಲು 3 ಜನ ಇತ್ತಿರು. ಸೊ ಒಳ್ಳೆ ಒಂದೊಂದು ಜನ ಕೊರಿಯರು ಎನ್ನ ಟೀಮ್ ಎನ್ನ ಲೀಡರ್ಗೆ 2 ಜನ ಯಾನ್ನ ಪಿರೋಡ್ತಿ ಇತ್ತಲು 2 ಜನ ಎಂಕಲ್ 2 ಜನ ಕೊಂಜಿ ಲೀಡರ್. ಸೊ ಲೀಡರ್ ದಾಯ್ತ ಪಂಡಿರು ಪಂಡ ಆರ್ ಬ್ಲೇಸರ್ ಪಾಡ್ದಿತ್ತಿರು ಬ್ಲೇಸರ್ ಪಾಡ್ದು ಯಾರು ಬ್ಲೇಸರ್ ಇತ್ತು ಬರ್ಪೆ ನಿಕ್ಲ ರೆಡಿ ಆಲಿ ನಿಕ್ಲ ಬ್ಯಾಗ್ ಮೂಳೆ ಇಪ್ಪಾಡು ಮೊಬೈಲ್ ಪತ್ತೊಳ್ಳೆಂದು ಮೊಬೈಲ್ ಸೈಲೆಂಟ್ ದೀಲೆಂದು ಯಾನ್ ಎನ್ನ ಮೊಬೈಲ್ ಪತ್ತೊಂಡೆ ಎನ್ನ ಪರ್ಸ್ ಪತ್ತೊಂಡೆ ಬ್ಯಾಗ್ ನವ್ಲೆ ದೀಡಿಯೆ ಬುಕ ಎನ್ನ ಲೀಡರ್ ಇರತ್ತೆ ಎನ್ನ ಲೀಡರ್ ಬುಕ ಎಂಕ್ಲ 2 ಜನ ಒಂಜಿ ಬಾಡಿಗೆ ರಿಕ್ಷಾ ಮಂತೇರು ಸೀದಾ ಲೆತ್ತೊಂದು ಪೋಯಿರು ಓ ಲೊಕೇಶನ್ ಲೆತ್ತೊಂದು ಪೋಯಿರು ಹಿಂಗೆ ಗೊತ್ತಿಜಿ ಒಂಜಿ ಸ್ಕೂಲ್ ಇತ್ತು ಸ್ಕೂಲ್ ಆಯ್ತಾರ ಮಲ್ಲ ಬಿಲ್ಡಿಂಗ್ ಇತ್ತು ಅಪ್ಪ ಇಂಕ ಬಿಲ್ಡಿಂಗ್ ತುನಾಗ ಎನ್ನ ಮೈಂಡ್ ಹಿಡ್ದಾಯ್ತಾ ಏನ ಎಕ್ಸ್ಪೆಕ್ಟೇಷನ್ ಪಂಡ ಯಾನ್ ಎಂಚೆ ಗೆರತ್ತೆ ಅಂತ ಪಂಡ ದು ಆಫೀಸ್ ದಾನೆ ಬಿಲ್ಡಿಂಗ್ ಎಂಕಲ್ ಮೂಲು ಲ್ಯಾಪ್ಟಾಪ್ ದ ವರ್ಕ್ ಮಾಡ್ಪೆರಿಪ್ಪು ಎಂಕ್ಲಿಗೆ ಟ್ರೈನಿಂಗ್ ಕೊಡ್ಪೇರು ಅಂಚೆ ಗೆರೆತಿತ್ತೆ. ಅಂಡ್ ಅವಳು ಪೋದಾನಾಗ ಅವಳು ಜಿಂಜ ಅವೊಂಜಿ ನಾರ್ಮಲ್ ಅಕ್ಲ ಕಂಪೇರ್ಡ್ ದ ಬಿಲ್ಡಿಂಗ್ ಅತ್
ಜಸ್ಟ್ ಬಿಲ್ಡಿಂಗ್ ಅವಳು ಜಿಂಜ ಕ್ಲಿನಿಕ್ ಬುಕ್ಕ ವರ್ಕ್ ಸ್ಪೇಸ್ ಜಿಂಜ ಎತ್ತಿನ ಆಫೀಸ್ ಪುರ ಎತ್ತಿನ ಅವಳು ಅಂಚನೆ ಒಂದು ಶಾಪ್ ಪುರ ಎತ್ತಿನ ಅವಳು ದಾಯ್ತ ಅಂತ ಪಂಡ ಇಂಗ್ಲ ಲೀಡರ್ ಪಂಡೇರು ಯಾನ್ ಒಂಜಿ ಶಾಪ್ ಪೋದು ಒಂಜಿ ಆಫೀಸ್ ಪೋದು ಎಕ್ಸ್ಪ್ಲೇನ್ ಮಾಡ್ಪೆ ನಿಕ್ಲ ಏನು ಅಬ್ಸರ್ವ್ ಮಾಡ್ಪಲೆ ನಿಕ್ಲ ನೋಟ್ಸ್ ಪ್ರಿಪೇರ್ ಮಾಡ್ಪಲೆ ನೆಕ್ಸ್ಟ್ ನಿಕ್ಲ ಎಕ್ಸ್ಪ್ಲೇನ್ ಮಾಡ್ಕೊಡಿ ಇಂಚನೆ ಓಕೆ ಅನ್ ಪಂಡೆ ಯಾನಿಗೆ ಅಪ್ಪಾಗ ಸರ್ ಪ್ರೆಸೆಂಟೇಷನ್ ಕೊರಿರುತ್ತೆ ಐದು ಎಂಕ್ಲು ಮೂಲ ಎಕ್ಸ್ಪ್ಲೈನ್ ಮಾಡ್ಕೊಡು ಒಂದು ಸೊ ಐ ವಾಸ್ ಕಾನ್ಫಿಡೆಂಟ್ ಆ ಮೂಮೆಂಟ್ ಇಂಕೊಂಜಿ 100 ಇತ್ತಿನ ಚೂರು ಡೌನ್ ಆದಿತ್ತು ಶಾಪ್ ಪುರ ತೂನಾಗ ಅಂಡ್ ಇಟ್ಸ್ ಓಕೆ ಒಂಜಿ 80 ಲೆವೆಲ್ ಇತ್ತಿನ ನಾ ಕ್ಯೂರಿಯಾಸಿಟಿ ನೆಕ್ಸ್ಟ್ ಸರ್ ಒಂಜಿ ಫಸ್ಟ್ ಶುರು ಮಾಡ್ತಾರೆ ಒಂಜಿ ದಿಕ್ಕಿಗೆ ಪೋಯ್ರು ಪ್ರೆಸೆಂಟೇಷನ್ ಕೊರಿಯರ್ ಎಂಕ್ಲು ಜನ ಪೋಯ ಆರೊಟ್ಟಿಗೆ ಆರು ಸ್ಟಾರ್ಟ್ ಮಾಡ್ತಾರೆ ಆ ಪ್ರೆಸೆಂಟೇಷನ್ ಏನಾಗೆ 80 ಇತ್ತಿನ ಕ್ಯೂರಿಯಾಸಿಟಿ ಉಂಡತೆ ಸೀದಾ ತಿರ್ತು ಬರ್ತದ ಒಂಜಿ 10% ಅಂಡ್ ದಯಾಗಂದು ಪಂಡ ಆರು ಪ್ರೆಸೆಂಟೇಷನ್ ಕೊರ ಟಾಪಿಕ್ ಬೇತೆ ಬೇರೆ ಮೂಲು ಪಣೊಂದಿಪ್ಪನ ವಿಷಯನೇ ಬೇತೆ ಆರು ಅವರು ಡೈರೆಕ್ಟ್ ಮಾರ್ಕೆಟಿಂಗ್ ಸಪ್ಲೈ ಚೈನ್ ರಿಲೇಟೆಡ್ ಟು ದ್ಯಾಟ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಎಂಕ್ಲೆಗ್ ಬಟ್ ಮೂಲ ಎಂಕ್ಲ ಟೀಮ್ ಲೀಡರ್ ಕ್ರೂ ಲೀಡರ್ ಸಮಥಿಂಗ್ ಆರು ಬೇತೆನೆ ಪಣೊಂದುಲ್ಲೇರು ಪಂಡ ಎಂಕ್ಲು ಆರ್ಫನ್ ಕಿಡ್ ಸಪೋರ್ಟ್ ಮಂತೊಂದುಲ್ಲ ನಿಕ್ಲು ಕಾಸು ಕೊರಡು ಎಂಕ್ಲು ಕಾಸು ಕಲೆಕ್ಟ್ ಮಂತೊಂದುಲ್ಲ ಎಂಕ್ಲು ಈ ಕಂಪನಿ ಬರೋದಿಲ್ಲ ನಿಕ್ಲು ಕೊರ್ನ ಕಾಸಿನ ಎಂಕ್ಲು ಫಾರಿನ್ ಅಕ್ಲೆಗೆ ಎತ್ತಬ ಮೆಕ್ಲೆಗೆ ಎತ್ತಬ ಅಂತ ಜಿಂಜ ಎಕ್ಸ್ಪ್ಲೇನ್ ಮಂತಿರು ಎಂಕ್ಲ ಲೈನ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪಂಡೇರು ಒಂಜಿ ಮೋರ್ ದೆನ್ 7 ಆಫೀಸ್ ಪೋಯ ಒಂಜೊಂಜನೆ ಆರ್ ಎಕ್ಸ್ಪ್ಲೇನ್ ಮಾಡ್ತೊಂತೀರಿ ಎಂಕ್ಲು ನೋಟ್ಸ್ ಪ್ರಿಪೇರ್ ಮಾಡ್ತೊಂತ ಲಾಸ್ಟ್ ನನಗೆ ಎಂಕ್ಲು ಡಾಲ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪೂರ ಪಣೊಂತೀರು ಎಂಕ ಅಪಾಗ ಇಂಟ್ರೆಸ್ಟ್ ಪೋದಿತ್ತೀನಿ ನಾನು ಕರೆಕ್ಟ್ ಆದಾಯ್ತು ಪರ್ಫಾರ್ಮೆನ್ಸ್ ಕೊಡ್ತೀನಿ ಹೆಜ್ಜಿ ಇಂಕ್ ಇಲ್ಲಡೆ ಪೋಯಿನಾಂಡು ಇಲ್ಲಡೆ ಪೋಯಿ ಬಂದ ಬಳಿಪು ಗಂದೆ ಕಾರಣ ಇಂಕ್ ಬ್ಯಾಗ್ ನೆನಪಂಡು ಬ್ಯಾಗ್ ಆಫೀಸ್ ಇತ್ತಿರು ಸೀದಾ ತಪ್ಪದ ಪೋಪುಲ ಇಜ್ಜಿ ದಾಯ್ತ ಮನ್ಪನೆ ಪೇಷನ್ಸ್ ಇದು ಕಾತೆ ಲಾಸ್ಟ್ ಮಾತ ಶಾಪ್ ಲ ಮುಗಿತಾ ಬಿಲ್ಡಿಂಗ್ ಇತ್ತಿನ ಮಾತ ಫ್ಲೋರ್ ಪೋದು ಮಾತ ಶಾಪ್ ಆರ್ ಎಕ್ಸ್ಪ್ಲೈನ್ ಮಾಡ್ತೇರು ನಮ್ಮನ್ನ ಇಂಟ್ರೊಡ್ಯೂಸ್ ಮಾಡ್ತೇರು ಮೇಕಲ ಬದರಂದು ಅಕ್ಲ ಬದರ ಸಾರಿ ಎನ್ನ ಬದರಂದು ಅಂಚೆ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಕೈಂಡ್ ಆಫ್ ಸ್ಕ್ರಿಪ್ಟ್ ಮಾತ ಸ್ಕ್ರಿಪ್ಟೆಡ್ ಲಕ್ಕಿತ್ತಿನ ಆರೊಂಜಿ ಸೀಡಿದಲಕ ಮಾತ ಶಾಪ್ ಪೋಪನೆ ಪನ್ನೆನೇ ಪನ್ಪನೆ ಎಂಕ್ಲ ಎಂಕೇನೋ ಒಂದಿತ್ತ ಎಂಕ್ಲ ನೆಕ್ಸ್ಟ್ ಎಂಕ್ಲ ಸೆಲೆಕ್ಟ್ ಆನೆ ಎಂಕ್ಲ ಅಂದೇನೆ ಪನ್ನೊಂದು ಪಂಡೇರು ಅಪ್ಪಕನೆ ನಾ ಮೂಡ್ ಆಫ್ ಆತದೆ ಎಂಕ್ ಇಲ್ಲಡೆ ಪೋಯಿಂದ ಬ್ಯಾಗ್ ಅವಳು ಆಫೀಸ್ ಇತ್ತಂಡು ಅವಳು ಬಿಲ್ಡಿಂಗ್ ಇತ್ತಂಡು ಫಸ್ಟ್ ಪೋಯತ್ ಎಂಗ್ಲ ಇಂಟರ್ವ್ಯೂ ಇತ್ತು ಅವಳು ಇತ್ತು ಬ್ಯಾಗ್ ಅಂಚೆ ದಾಯ್ತ ಮಾಡ್ಪಣೆ ಥಿಂಕ್ ಮಂತು ಅಂತ ಮೈಂಡ್ ಥಿಂಕ್ ಮಂತು ಅಂತ ಯಾರನ್ನ ಪ್ರೆಸೆಂಟೇಷನ್ ಬುಕ್ಕ ಕೇಂದ್ರ ನೆಜ್ಜಿ ಮೈಂಡ್ ಎಂಚ ಪೋಪಣೆ ಮೇಕಲ್ ಎಂಚ ತಪ್ಪದ ಪೋಪಣೆ ಅಂದು ಗೆರೆತು ಅಂತೆ ಅಥವಾ ಮಾತ ಆಂಡ್ ಮೋರ್ ದೆನ್ 10 ದನ್ನ ಪೋತೆ ಎಂಗ್ಲ ಪ್ರೆಸೆಂಟೇಷನ್ ಕೊರಿಯರೆ ಅಂತ ಲಾಸ್ಟ್ ಬಣ್ಣ ಪಂಡಿರ್ ನಿಕ್ಲಿಗೆ ಬಡಾಪುನ ಅಂದ್ ಯಾವಂಡೆ ಬುರ್ಚಿ ವರ ಆಫೀಸ್ ಪೋಯಿ ನಾವು ಅಂತ ನಿಂಕ್ ಆಂಡ್ಲಾರ ಬುಡ್ ನೆನೆಚ್ಚಿ ನಿಂಕ್ ರಜ್ಜನ ಲೆತ್ತೊಂದು ಪೋದು ಜ್ಯೂಸ್ ಪರ ತಿತ್ತು ಕೊರಿಯರ್ ಅವಳು ಒಂಜಿ ದಾಯ್ತ ಹೋಟೆಲ್ ಲೆತ್ತೊಂದು ಪೋಯಿರಂದು ಗೊತ್ತು ಅವಳು ಫುಲ್ ಕಾಸ್ಟ್ಲಿ ಒಂಜಿ ಜ್ಯೂಸ್ 150 ರೂಪಾಯಿ ದನ್ನ ಇತ್ತು ಟೋಟಲ್ ಬಿಲ್ 300 ಜಾಸ್ತಿ ಆತಂಡು ಅಂಚೆ ಏನ್ ಕೊರಿಯರ್ ಪಯ ಎನ್ನ ಜ್ಯೂಸ್ ದಲ್ಲ ಫುಡ್ ದಲ್ಲ ಅಂಡ್ ಅದು ಕೊರಿಯರ್ ಬುಡ್ತೀನಿ ನೆಜ್ಜಿ ರಿಕ್ಷಾದ ಬಾಡಿಗೆಲ್ಲ ಆರೆ ಕೊಡ್ತಾನೆ ಅಂಡ್ ಎಂಗ್ ಫುಡ್ ದತ್ತೊಂದು ಇಪ್ಪನಾಗಾರ ಒಂಜಿ ವಿಷಯ ಪಂಡಿರ್ ದಾಯ್ತ ಅಂತ ಪಂಡ ನಿಕ್ಲೆಗೊಂದು ಪರ್ಮನೆಂಟ್ ಆಗ್ತದೆ ನಿಕ್ಲು ಒಂದೇ ಸಮಯ ನಿಕ್ಲು ಇಂಚ ಎಕ್ಸ್ಪ್ಲೇನ್ ಪುರ ಮನ್ಪೊಡು ನಿಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಿನ ನೆಕ್ಸ್ಟ್ ಲೆವೆಲ್ ನಿಕ್ಲು ಪಂಡ ಪ್ರಮೋಷನ್ ಹಾಕೊಂಡು ನಿಕ್ಲ ರಿಕ್ರೂಟ್ ಲೆವೆಲ್ ಗೆ ಪೋಲಿ ಪಂಡ ಇತ್ತ ಲೀಡರ್ ಉಳ್ಳೇರಿದ ಆ ಲೆವೆಲ್ ಗೆ ಪೋಲಿ ಐಟ್ಲ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಿನ ನಿಕ್ಲು ಮ್ಯಾನೇಜರ್ ಅವಳಿ ಬುಕ್ಕ ನಿಕ್ಲು ಮ್ಯಾನೇಜರ್ ಆಯಕ ನಿಕ್ಲ ಇದಾರ ಟೆನ್ಷನ್ ಐತಿ ನಿಕ್ಲಿಗೆ ಇನ್ಸೆಂಟಿವ್ ದಿಕ್ಕೊಂಡಿಪ್ಪು ನಿಕ್ಲ ಅಂಡರ್ಡ್ 2-3 ಜನ ಕೆಲಸ ಮಾಡ್ತೋದಿಪ್ಪಿರಿಂದ ಅಪ್ಪಾಗ ಎಂಕ ಕನ್ಫರ್ಮ್ ಮಾಡೋದು ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಕೈಂಡ್ ಆಫ್ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಅಂಡ್ ಅಕ್ಲ ಎಕ್ಸ್ಪ್ಲೇನ್ ಮಾಡ್ತಾನ ವಿಷಯ ಎಲ್ಲ 100% ಜೆನ್ಯೂನ್ ಎಂಕ ಆತಿಜಿ ಎಂಕ ಇತ್ತೆಲ್ಲ ಗೊತ್ತಿಜವು ಜೆನ್ಯೂನ್ ಕಂಪನಿಯ ಅಥವಾ ಫೇಕ್ ಅಂದ್ ಬಟ್ ಆಲ್ ಮಾತ ಸ್ಕ್ರಿಪ್ಟೆಡ್ ಲಕ ಇತ್ತು ನಂಡ ಉಳೈ ಪೋಪನಾಗ ಅಕ್ಲ ಗ್ರೀಟಿಂಗ್ ಮನ್ಪುನೆ ಅವೊಂಜಿ ಸ್ಪೀಕರ್ ಪದ್ಯ ಓದಿಪ್ಪುನ ಬ್ಯಾಕ್ ಗ್ರೌಂಡ್ ಎಂಕ್ಲ ಇಂಟರ್ವ್ಯೂ ವೇಟ್ ಮಾಡ್ತೋದಿಪ್ಪನಾಗ ವೆರಿ ಸ್ಟ್ರೇಂಜ್ ಥಿಂಗ್ ಎಂಕ ಒಂಥರ ಮೈಂಡ್ ಸ್ಕ್ರಿಪ್ಟೆಡ್ ನಾವು ಅಂತಂದ್ರೆ ಸೊ ದಾಯ್ತ ಮನ್ಪುನ ಥಿಂಕ್ ಮಾಡ್ತಂತೆ ಬಿಲ್ ಎಂಕ್ಲ ಕೊರಿಯನ ಬುಡ್ಜೇರು ಅಲ್ತರದ ಎಂಕ್ಲ ವಾಪಸ್ ಆಫೀಸ್ ಲೆತ್ತೊಂದು ಪೋಯಿರು ಅವಳ ರಿಕ್ಷಾದ ಬಾಡಿಗೆ ಯಾರೇ ಕೊರಿಯರು ಎಂಕ ಮನಸ್ಸು ಡಾವಂತಂದು ಬೇರೆ ಪಾಪ ಈತ ಖರ್ಚು ಮಾಡ್ತಂದು ಯಾನ ಸೇರ್ನ ಯಾನ ತಪ್ಪದು ಪಳಿಪುನೆ ಪಾಪ ನಾವು ಅಂತಂದು ಕಾಸು ಕೊರಿ ಎಲ್ಲ ಬಿಡೋನಿಜ್ಜೇರು ಲಾಸ್ಟ್ ಆಫೀಸ್ ಲೆತ್ತೊಂದು ಪೋಯಿರು ಆಫೀಸ್ ಲೆತ್ತೊಂದು ಪೋದು ಎಂಕ್ಲೇನು ಕುಳ್ಳಾಯಿರು ಎಂಕ್ಲ ಯಾನ ಬ್ಯಾಗ್ ಪತ್ತೊಂಡೆ ಗಟ್ಟಿ ಪೋಪುಣೆ ಚಾ ಅಂತ ಥಿಂಕ್ ಮಾಡ್ತೋಂದಿಲ್ಲ ಎನ್ನ ಕೈತಲು ಪಂಡತೆ ಒಟ್ಟಿಗೆ ಇತ್ತಲ್ಲಂದು ಎಂಗ್ಲ ಜನ ಒಟ್ಟಿಗೆ ಕುಳ್ಳಾಯಿರು ಯಾನಲ್ಲ ಕೇಳಿದೆ ಆಯ್ತಾ ನಿಕ್ ಇಂಟ್ರೆಸ್ಟ್ ಉಂಡ ಅಂತ ಶಿ ವಾಸ್ ಆಲ್ಸೋ ನಾಟ್ ಇಂಟ್ರೆಸ್ಟೆಡ್ ಎಟ್ ಆಲ್ ಎಂಚ ಫೀಲ್ ಆಗ್ತದೆ ಸೇಮ್ ಶಿ ವಾಸ್ ಫೀಲಿಂಗ್ ಸೊ ಎಂಚ ಎಸ್ಕೇಪ್ ಆಪ್ನೆ ಥಿಂಕ್ ಮಾಡ್ತೋಂತೆ ಅಂಚ ಒಂತೆ ಪೊರ್ತಾನಗೊಂಜಿ ಬತ್ತಿರು ಒಂಜಿ ಏರೊಂಜಿ ಬತ್ತಿರು ಆಫೀಸ್ ದಾಖಲೆ ಬತ್ತದ ಒಂಜಿ ಶೀಟ್ ಕೊರಿ ರೈಟ್ ಪಿದ ಕ್ವಶನ್ಸ್ ಪೂರ ಇತ್ತಂಡು ಟೆಸ್ಟ್ ಪೂರ ಯಾನ ಕ್ವಶನ್ ಓದಿರ್ನೆ ಪೋತಿಜಿ ಮನಿ ಪದಕುಲು ಓದು ಥಿಂಕ್ ಮಾಡ್ತೋದಿಲ್ಲ ಎಂಚ ಪೋಪುನೆ ಎಂಚ ಪನ್ಪುನೆ ಅಂದ್ ಎಂಕ್ ಬರೆಯರ್ನೆ ಪೋತಿಜಿ ಯಾನ್ ಎನ್ನ ಅಪ್ಪೆ ಕಿತ್ತೆಲ್ಲ ಪಂಡಿರುತ್ತೆ ಅಲ್ಲಿ ಬರೆಯುದಿಲ್ಲ ಅಲ್ಲಿ ಏನೆಲ್ಲ ಬರೆಯಲ್ಲ ಅನ್ಕೊಳ್ಳೋದಿಲ್ಲ ರಾಂಡೆ ಯಾನ್ ಬರೆಯರ್ನೆ ಪೋತಿಜಿ ಯಾನ್ ಥಿಂಕ್ ಮಾಡ್ತೋದಿಲ್ಲ ಎಂಚ ಎಸ್ಕೇಪ್ ಆಪ್ನೆ ಅಂದ್ ಸರ್ ಬತ್ತಿರು 5 ಮಿನಿಟ್ ಯಾನ್ ಬರೆತೀನಿ ಅಲ್ಲ ಕುಲೋದಿತ್ತೆ ಅಂಚೆ ಸರ್ ಬತ್ತಿ ಕೇಳಿದ್ರೆ ನಾ ಟೀಮ್ ಲೀಡರ್ ಕ್ರೂ ಲೀಡರ್ ಅಂತ ಪಂಡೆ ದಾರ್ ಬತ್ತಿ ಕೇಳಿದ್ರೆ ದಾಯ್ತ ಅಂದ್ ಎಂಕ್ ಪನೀರ್ ದಾಲೇಜಿ ಪಂಡೆ ಅಂಚ ಚೂರು ಒಂಜಿ 2 ನಿಮಿಷ ಕಾತೆ ಧೈರ್ಯ ಮಾಡ್ತದ್ದು ದೇವರ ನೆನತೊಂದು ಲಕ್ಕದಂತೆ ಸೈಡ್ ಪಂಡೆ
ಐ ಆಮ್ ಎಕ್ಸ್ಟ್ರೀಮ್ಲಿ ಸಾರಿ ಸರ್, ದಿಸ್ ಜಾಬ್ ಇಸ್ ನಾಟ್ ಫಾರ್ ಮೀ, ಐ ಆಮ್ ನಾಟ್ ಇಂಟ್ರೆಸ್ಟೆಡ್ ಅಂಡ್ ಆಲ್ಸೋ ಐ ವಾಂಟ್ ಟು ಲೀವ್ ಪಂಡ, ಐ ವಾಂಟ್ ಟು ಗೋ ಉಂದು. ಸರ್ ಏಕ್ ಸ್ಮೈಲ್ ಬಂತದೆ, ಓಕೆ ವಿ ಕ್ಯಾನ್ ಲೀವ್ ನೋ ಪ್ರಾಬ್ಲಮ್ ಪಂಡ. ಅಂಚ ಪೋಂಡ ಇಂಕ್ ಬೇಜಾರ ಆವಂತಂಡ ಆಯ್ತಾ ಪಂಡ ಜಿಂಜ ಕಾಸ್ ಖರ್ಚು ಮಂತಿದ್ದೇರಿ ಇಂಕ ಫೇಸ್ ದಾರ್ನ ಎಕ್ಸ್ಪ್ರೆಷನ್ ಡೇ ಅಂಡ್ ಕಾಸ್ ಈತ ಕಾಸ್ ಖರ್ಚು ಮಂತಿದ್ದೆ ಲಾಭ ಇಜ್ಜದ ಅಂಚೆ ಕಾಸು ಕೊರ್ರೆ ಪಾಯ 300 ರೂಪಾಯಿ 300 ದೆತೋ ನೀನೆಜ್ಜರಿ ಎಂಚಿನ ಮಂತ್ರನ ದೆತೋ ನೀನೆಜ್ಜರಿ ಕೊರಿಯ ಟ್ರೈ ಮಂತ ಮ್ಯಾಕ್ಸಿಮಮ್ ದೆತೋ ನೀನೆಜ್ಜರಿ ಅವ್ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಅಂತ ಪಂಡೇರು ಅಂಚೆ ಅಂದ ಆಯ್ತ ಮನ್ಪಣೆ ಕಾಸ್ಲ ದೆತೋ ನಿಜ್ಜರಿ ಅಂಡ್ ಬ್ಯಾಗ್ ಮಾಡೋದು ಸೀದಾ ಬತ್ತೆ ಇಂಕ ಮೂಡ್ ಆಫ್ ಆದುಕೊಂಡು. ಅಂಡ್ ಹೆಂಗ್ ಗೊತ್ತು ಜವು ಕಂಪನಿ ಜೆನ್ಯೂನ್ ಅತದ ಆಯ್ತದ ಹೆಂಗ್ ಗೊತ್ತು ಅಂಡ್ ಎಂಕ ಫೀಲ್ ಆಯ್ನೆ ಮಾತ ಜೆನ್ಯೂನ್ ಹತ್ತದ ಎಂಕ ಫೀಲ್ ಆಂಡ್ ಅಂಡ್ ಒಂದು ಲಾಸ್ಟ್ ನಾನು ಬಣ್ಣಗ ಬುಕ್ಕದಾಯ್ತ ಗೊತ್ತುಂಡೆ ಎಂಕ್ ಟೆನ್ಷನ್ ಅದು ಮೂಡ್ ಆಫ್ ಅದು ಎನ್ನ ಜೋಡು ಅವಳೆ ಉಂಡು ಕುಡ್ಲಡೆ ಉಂಡು ಯಾನು ಪರತ್ತ ಜೋಡು ಹೊಸತು ಜೋಡು ಪಾಡ್ದಿತ್ತ ಪರತ್ತ ಜೋಡು ಅವಳೆ ಉಂಡು ಆಯ್ತು ದೆತೋ ನೀನ್ ಹೆಜ್ಜಿ ಗೊತ್ತು ನಾನು ಏಪ ಕುಡ್ಲಾಗ ಪಾರುಂಡು ಏಪ ದೆತೋಂಡೆ ಅಂದ ಅವಳೆ ಉಂಡು ನಂಬರ್ ಸಮೇತ ಇಜ್ಜಿ ಶಾಪ್ದ ಆಯ್ತು ಮನ್ಪನೆ ಗೊತ್ತುಜ್ಜಿ ತಿಕ್ಕೊಂಡು ಇಜ್ಜಿನ ಇಜ್ಜಿ ಪೋಂಡು ಜೋಡು ತೀವೇರು ತೊಟ್ಟೆಡು ಪಾಡ್ದು ಇತ್ತೇರಿ ಬತ್ತದ ಇಜ್ಜಿ ಪಂಡ ಅವಳೆ ಇಪ್ಪು ತೂಕ ನೆಕ್ಸ್ಟ್ ವೀಕ್ ಮಿನಿ ಪಾರಿತಿನ ದೆತೊಮ್ಮೆ ಅಂಡ್ ಬುಕ್ಕದಾಯ್ತ ಗೊತ್ತು ನಾನು ಡಿಸೈಡ್ ಮಾಡ್ತಿದ್ದೆ ಬರ್ಸಿಡ್ ಬಣ್ಣಗನೆ ಡಿಸೈಡ್ ಮಾಡ್ತಿದ್ದೆ ನನ್ನ ಜಾಬ್ ಒವ್ವೇ ಜಾಬ್ ಅಪ್ಲೈ ಮಂಪುಜಿ MBA ಕಂಪ್ಲೀಟ್ ಆಯ್ನಿಟ ಓ ಜಾಬ್ ಅಪ್ಲೈ ಮಾಡ್ತಾರೆ ಇಜ್ಜಿ ಡಿಸೈಡ್ ಮಂತೊಂದೆ ಬರ್ತದೆ ಅಂಡ್ ಒಂಜಿ ಕಂಪನಿ ಆಲ್ರೆಡಿ ಅಪ್ಲೈ ಮಂತಿದೆ ಇನ್ಫೋಸಿಸ್ ಐತ ಕಾಲ್ ಬರ್ತಾನೆ ಪೋಪೆ ಅಂಡ್ ನನ್ನ ಹೊಸತ್ ಜಾಬ್ಗೆ ಅಪ್ಲೈ ಮಂಪುಂಡೆಜ್ಜಿ MBA ಆಯ್ನಿಟ ಡಿಸೈಡ್ ಮಾಡ್ತಿದ್ದೆ 100% ಯೂಟ್ಯೂಬ್ ಗೆ ಕೊಡೋದು ಡಿಸೈಡ್ ಮಾಡ್ತಿದ್ದೆ ನಿಕ್ಲ ಸಪೋರ್ಟ್ ಬೋರ್ಡ್ ಗೈಸ್. ಅಂಡ್ ಬುಕ್ಕದಾಯ್ತ ಗೊತ್ತು ಆಕ್ಚುಲಿ ನೀ ಜಾಬ್ಗೆ ಅಪ್ಲೈ ಮಂಪೇರ್ನ ಇಷ್ಟೇ ಜಾನದಾಯ್ತ ಮನ್ಪುನೆ ಇಲ್ಲ ಫೋರ್ಸ್ ಮಂತೊಂದಿಲ್ಲ ಸೇರ್ಲ ಅಂತ ಸೊ ಚಿನ್ನ ಸೇರೊಂದಿಲ್ಲ ಫ್ಯಾಮಿಲಿದ ಎಂಕದಾಯ್ತ ಡ್ರೀಮ್ ಒಂದು ಪಂಡ ಶಾಪ್ ಉಂಡು ಎನ್ನ ಶಾಪ್ ಉಂಡು ಬೊಪ್ಪನ ಶಾಪ್ ಉಂಡು ಯೂಟ್ಯೂಬ್ ಒಂಜಿ ಲೆವೆಲ್ ಸಕ್ಸಸ್ ತಿಕ್ಕಂಡ ಇಂಕ ಯಾವ್ದು ಒಂದುಂಡು ಪಂಡ ಜಾಬ್ ಬೋಲ್ಪುಗು ಪೋಪ ಕತ್ತಲ ಮುಟ್ಟೆ ಪುಂಡು 6 ಗಂಟೆ ಮುಟ್ಟ ಶಾಪ್ ಬೇಲೆ ಇಪ್ಪುಂಡು 6 ಗಂಟೆ ಇರೋದು ಇಲ್ಲಡೆ ಎತ್ತನಾಗ 8 ಗಂಟೆ ಆಗ್ಬೋದು 8 ಗಂಟೆ ಇರೋದು ಬುಕ್ಕ ಏಪ ನಮ್ಮ ಯೂಟ್ಯೂಬ್ ಬಂದ್ಪುಣೆ ಏಪ ನಮ್ಮ ಗೊತ್ತುಜಿ. ಐ ಥಿಂಕ್ ಈ ಬ್ಲಾಗ್ ಹಿಡಿತೆ ನೆಕ್ಸ್ಟ್ ಬ್ಲಾಗ್ ಹಿಡಿತಿಕ್ವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಈ ಬ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆಯ್ತು ಲೈಕ್ ಕೊಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ಸಪೋರ್ಟ್ ಮಾಡ್ಲಿ ಗೈಸ್. ಸಬ್ಸ್ಕ್ರೈಬ್ ಮಾಡ್ಲಿ, ಐನತ್ತು ಬೇಗ 1000 ಸಬ್ಸ್ಕ್ರೈಬರ್ ಪ್ಲೀಸ್ ಕಂಪ್ಲೀಟ್ ಮಾಡ್ಲಿ. ಬಾಯ್.